ರಾಜೀವ ರಾಹುಲ್ ಪನೀರ ಮಾತೆಲ್ಲ ಬಂತಾರೆ ರಾಹುಲ ರಾಜ್ಯವೇ ಮಂತ್ರಿ ಸೇನಾಧಿಪತಿಗಳ ಜೋಕುಲು ಅಕ್ಲೆಗೆ ದಾಲ ಮಂಡ ಬೆಚ್ಚಿಜ್ಜಿಂದು ಏರ್ ಬನ್ನು ನಮಕ್ ಪನೋದ ಮಂಡ ಬೆಚ್ಚಿಜ್ಜಿ ಒಂಜಿ ಮಂಡ ಬೆಚ್ಚ ನಿಕ್ಕಲ ಉಂಡು ಬಹು ಬಲ್ಲಗೆ ನಮಕ್ ಮದಿಮೆ ಆಯ್ತಿನ ತಿಕ್ಕುಂಡ ನಮ್ಮ ನಾಡೋದು ಪೋಯ್ದನೇ ಬತ್ತೀನಿ ಒಂಜಿಲ ತಾಗುಜಿ ಅವೇ ಒಂಜಿ ಮಂಡ ವೆಚ್ಚ ಇಂಕ ಇನಿ ಮುಟ್ಟಲ ಕಾಡೊಂದುಂಟು ದಾದನ ಪನೋಡುಂದಲ್ಲ ದಾದ ವಿಷಯ ನಮ್ಮ ಹೆಣತಿನ ಮಿತ್ರೆ ಉಲ್ಲಾಸ ಆತ್ಮೀಯ ಮಿತ್ರೆ ಅರಸು ಬಗ್ಗೆ ಒಂಜಿ ಒಕ್ಕನೆ ಗಡಪುಡ್ತಿ ಎಂಚಿನಗೆ ನಿಶ್ಚಿತಾರ್ಥಕ್ಕೂ ನಮ್ಮ ಬರೋಡು ಆಯಗೆ ಆಯಗೆನಾ